ಕೊಲ್ಯ ಸಂತ ಜೋಸೆಫ್ ಜಾಯ್ಲೆಂಡ್ ಶಾಲೆದ 7ನೇ ತರಗತಿದ ವಿದ್ಯಾರ್ಥಿನಿ ಬಹುಮುಖ ಪ್ರತಿಭೆದ ಕುಮಾರಿ ನತಾಶಾನ ಸಾಧನೆದ ಒಂಜಿ ಚಿತ್ರಣ ಮೂಲುಂಡು. ಉಳ್ಳಾಲ ಬೈಲ್ದ ನಟರಾಜ್ ವಿ ಬೊಕ್ಕ ಆಶಾ ನಟರಾಜ್ ದಂಪತಿರನ ಮಗಲು ಕುಮಾರಿ ನತಾಶಾ ಕೊಲ್ಯ ಸಂತ ಜೋಸೆಫ್ ಜಾಯ್ಲೆಂಡ್ ಶಾಲೆದ 7ನೇ ತರಗತಿದ ವಿದ್ಯಾರ್ಥಿನಿ. ಎಲ್ಯ ಪ್ರಾಯಡೆ ನಾಟ್ಯ ಬೊಕ್ಕ ಕ್ರೀಡಾ ಕ್ಷೇತ್ರಡ್ ಆಸಕ್ತಿ ಪಡೆಯಿನ ನತಾಶಾ ಬಹುಮುಖ ಪ್ರತಿಭೆಯಾದ ಗೇನ ವೈತಿನಾರು. ಬೆಂಗಳೂರುದ ಕರ್ನಾಟಕ ಜನಸ್ಪಂದನ ಟ್ರಸ್ಟ್ದ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ, ಉಡುಪಿ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಮಕ್ಕಳ ಅಖಿಲ ಕರ್ನಾಟಕ ಬೆಳದಿಂಗಳ ಸಾಹಿತ್ಯ ಸಮ್ಮೇಳನ ಸಮಿತಿದ ಮಕ್ಕಳ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ನತಾಶಾ ಅಷ್ಟಮಿ, ದಸರಾ, ದೀಪಾವಳಿ ಪೊರ್ತುಡು ಆಯಾಯ ಸಂದರ್ಭಗನುಸಾರ ವೇಷಪಾರ್ದು ನೃತ್ಯ ರೂಪಕದ ಮೂಲಕ ಗೇನ ಒಯ್ದಿನಾರು. ಆಟಿಡೊಂಜಿ ದಿನ ಜಾನಪದ ನೃತ್ಯಡ್ ರಾಜ್ಯ ಮಟ್ಟದ ಪ್ರಶಸ್ತಿನ ಪಡೆದಿರು. ಜಾಯ್ಲೆಂಡ್ ಶಾಲೆದ ಫುಟ್ಬಾಲ್ ಕೋಚ್ ಸಂದೀಪ್ ರಾಜ್ ಮಾಡೂರು ಇಂಬೆರ್ನ ತರಬೇತಿದ ಜಾಯ್ಲೆಂಡ್ ಶಾಲೆದ ಫುಟ್ಬಾಲ್ ತಂಡಡ್ ತಾಲೂಕು ಜಿಲ್ಲಾ ಮಟ್ಟಡ್ ಸುರುತ ಸ್ಥಾನದ ಇನಾಂ ಪಡೆಯಿನ ತಂಡಡ್ ಪ್ರತಿನಿಧಿಸಾವುನ ಅವಕಾಶಲ ನತಾಶಾ ಪಡೆದಿರು. ಶ್ರೀಮತಿ ಸುನೀತಾ ಜಯಂತ್ರೆಡ ಭರತನಾಟ್ಯ ಅಭ್ಯಾಸ, ಕುತ್ತಾರ್ದ ರೋಹಿತ್ ನೃತ್ಯಂ ಶಿವಂ ತಂಡಡ್ ವೆಸ್ಟರ್ನ್ ನೃತ್ಯ ತರಬೇತಿಲ್ನ ನತಾಶಾ ಪಡೆ ಹೊಂದುಲ್ಲೇರು. ಇಂಚಗೂ ನವರಾತ್ರಿ ಸಂದರ್ಭಡ್ ನವದುರ್ಗೇರ್ನ ರೂಪನ ಧಾರಣೆ ಮಲ್ದಿನ ನತಾಶಾ ಪ್ರತಿಭೆ ಮಾತೆರ್ನಲ ಮೆಚ್ಚುಗೆಲ್ನ ಪಡಿತಂಡು. ನತಾಶಾನ ಪ್ರತಿಭೆ ನನಲಾತು ಬುಲೆವಡ್ ನನಲ ಅವಕಾಶ ತಿಕ್ಕಡ್ ಪಣದ್ ಪೊಸಕುರಲ್ ಬಳಗದ ಹಾರೈಕೆ.